ನೆಟ್ವರ್ಕ್ ಇದ್ದದ ಬೆಲೆ ಗೈಸ್ ಸೇರುಲ್ಲರು ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಲೈವ್ಗೂ ನಮಸ್ತೆ ಗೈಸ್ ಸುಡಲ್ ದಿಂಜನ ಸೊಲ್ಮೆಲು ನೆಟ್ವರ್ಕ್ ಇಜ್ಜದ ಅದನ್ನು ಗೊತ್ತಿಜ್ಜಿ ಕಮೆಂಟ್ ಬರೋದು ಇಜ್ಜದ ಅದಂದೆ ಗೊತ್ತಾಗೊಂಡಿಜ್ಜಿ
ಹಾಯ್ ಸತೀಶ್ ಅಣ್ಣ, ಹಾಯ್ ಲೈಕ್ ಕೊಡ್ತೆ, ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕು ಎಂಚಲ್ಲಾರು ಒನಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೂ ಸ್ವಾಗತ. ತಂಬಿಲ ಗಮ್ಮತ್ತ ಕೋಡೆ, ತಂಬಿಲ ಗಮ್ಮತ್ತೆ. ಕೇನುಂಡೆ ಸತೀಶ್ ಅಣ್ಣ ಪಾತೇರ್ನ್ಯಾ ದಾದಂದೆ ಗೊತ್ತಾಬುಜಿ. ವನಸಾಂಡ್ ಸ್ಪೆಷಲ್ ಮೀನ್ ಫ್ರೈ ಬಜ್ಜಿ ತಂಬಿಲ ಗಮ್ಮತ್. ಓ ಬಜ್ಜಿ ಉಂಡೇನಿ. ತಂಬಿಲ ಗಮ್ಮತ್ ಏತ್ ಕೊಡ್ತಾ ಆತನ ತಂಬಿಲ ಹೊಡೆದು ಬರ್ನಾಗ. ಬರ್ಸ ಬತ್ತಂಡ ಇರ್ನವರುಡಿನಿ ಎಂಕ್ಲೆಗ್ ಗುಜ್ಜೆ ಸ್ಪೆಷಲ್ ಗುಜ್ಜೆ ಬರ್ಸ ಬತ್ತಂಡ ನೀರ್ನವರುಡು. ತಂಬಿಲ ವನಸ್ ಕೊರ್ನಾಗನೇ 10 ಗಂಟೆ. ಓ 10 ಗಂಟೆ ಆಯ್ತು ನಾ ವನಸಾನಾಗ.
ಬಾರಿ ಲೇಟ್ ಅಂಡತೆ ಬರ್ಸ ಇಜ್ಜಿ ಮುಗ್ಗಾಲು ಇತ್ತುಂಡು ಎಕ್ಕಾಡು ಅಂದೆ ಎಂಕಲ್ನ ಊರುಲ ಬರ್ಸ ಇಜ್ಜಿ ಎಂಕುಲು ಬೇಲೆ ಮಲ್ಪ ಬರ್ಸ ಬತ್ತುಂಡು ಎಕ್ಕಡು ಬೈಯಾಡು ಎಂಕಲ್ನ ಊರುಡು ಬರ್ಸ ಇಜ್ಜಿ ಇರ ಮೆಗ್ಗಿ ಎಂಚೊಲ್ಲರಿತ್ತೆ ರಡ್ಡು ದಿನ ಅಂಡ್ ಬರ್ಸ ಇಜ್ಜಿ ಅತೆ ಮೆಗ್ಗೆ ಹುಷಾರುಲ್ಲೇ ಓಕೆ ಓಕೆ ಕುಕ್ಕು ಮುಗ್ಗಿಂಡೆ ಸತೀಶ್ ಅನ್ನ ಕುಕ್ಕು ಮುಗ್ಗಿಂಡ ನಿಗಲ್ ಫಾಲ್ಸ್ಗೆ పోతారు ఒక్క మేఘద్దే పోయారా మేఘద్దే ఒಲ್ಪ ఆపుండవు ಸೋಮವಾರ ಕೂಡ ಕುಡ್ಲಾಗ ಪೋವಾರೆ ಉಂಡೆ ಎಲ್ಲ ಸೋಮವಾರ ಪಾರ ಉಂಡೆ ಕುಕ್ಕು ಮುಗ್ಗಿಂಡು ಇರ್ ಕುಕ್ಕು ಕೊರ್ಪೆ ಉಂಡೆ ಮಾರೆ ಕೊರ್ನೆ ಇಜ್ಜಾತ ಕುಕ್ಕು ಇತ್ತೆ ಮುಗ್ಗಿಂಡು ಮುರಾಣಿರು ಹಾಸ್ಪಿಟಲ್ ಪೂರ ಪೋದಿತ್ತಾರೆ ಅಂಚ ಇಜ್ಜಿನ ಕುಕ್ಕು ಕೊನದೊಲ್ಲಿ ಅವು ಅಲ್ಪನೆ ಪಿರಾವೆರೋಡು ಅಲ್ಪನೆ ಅತೆ ಮೇಘದ್ದೆ ಅವು ದೇವಸ್ಥಾನ ಅತೆ ತುಯ್ಯೇನು ಟೇಟಸ್ ಇರ್ನ ಪೂ ಕಟ್ಟದಾಂಡೆ ಇರ್ನ ಪೂ ಕಟ್ಟೊಂದಿತ್ತಾರು ಸತೀಶ ಅಂದ್ ಬರತಾರು ಯಾನ್ ಕುಡ್ಲಾ ಪೋದಿತ್ತೆ ಖಾಲಿ ಅಂದಿ ತುಕ ಬರ್ಪಿ ವರ್ಷ ತುಕ ಪೂ ಕೋಡೆ ಕಟ್ಟದೆ ಇಲ್ಲಾಡು ಅಂತೆ ಆದಿತ್ತಂಡು ಓ ಅವೇನಾ ಎಸ್ ಅಂದ್ ಪಾಡ್ದಾರತ ಅವು ಈರ್ ಕಟ್ಟಿನ ಪೂವೇನ ಅತ್ತು ಬೇತಾಗಲು ಕಟ್ಟದ ನಾನು ಮೂಜಿ ಜನ ಐಡುಡುಲೇರು ಸತೀಶನ್ನೇ ಸೇರ್ದು ರಡ್ಡು ಜನ ಸತೀಶನ್ನೇ ಸೇರ್ದು ಮೂಜಿ ಜನ ರಡ್ಡು ಜನ ಬೇತಾಗಲು ಪಾತೆರೊಂದಿಜ್ಜೇರು ಇರ ಬಾಬಾ ದಾದ ಅಲ್ಪೆ ಮುರಾಣಿ ಬರ್ನಾಗ ಬಾಬಾನ ರಿಯಾಕ್ಷನ್ ಎಂಚೆತ್ತನು ಇರು ಹಾಸ್ಪಿಟಲ್ ಹಿಡ್ದು ಬರ್ನಾಗ ಅಕ್ಕಾಗ ಕೊರೋಡು ಅಂದು ಕಟ್ಟಿನಿ ಪೆರ್ಡೂರು ಮುಟ್ಟ ಪಸಂದ್ ಪೋಯೆ ಬೊಕ್ಕ ಉದಾಸೀನೆ ಆಂಡು ಪಿರವತ್ತೆ ಓ ದೇವರೇನೆ ಇರ್ ಕಾರ್ಲ ಬರ್ಪೆದಾರೇನೆ ಓ ಅಂಚ ಅಕ್ಕಾಗಿಂದು ಪಸಂದ್ ಪೋಯಿನಿ ಅತ್ತೆ ಪೆರ್ಡೂರು ಮುಟ್ಟ ಪೋದು ವಾಪಸ್ ಪೋಯಾರ ಪಿರ ಯಾನೇ ಕಟ್ಟಿದ್ದೀನಿ ಬಲ್ಲು ಇಜ್ಜಿ ಸರಿ ಇಲ್ಲಾಡು ಓರೆ ಬಲ್ಲು ಇಜ್ಜ ಸರಿ ಬಾರೆ ಇಜ್ಜ ಬಾರೆದ ಬಲ್ಲಡತ್ತಾರ ಕಟ್ಟುನು ಅಂದು ಓ ದೇವರೇನೆ ಬೊಕದಾನೆ ಉದಾಸೀನ ಏನಿದೆ ಪೆರ್ಡೂರು ಪೋನಾಗ ಬಾರೆ ಉಂಡು ಬಲ್ಲು ಪಜ್ಜಿ ಆತ ಅವು ದೆತ್ತು ಪಾಡೊಡಿತ್ತುಂಡೀರ್ ಬಲ್ಲು ಪೂರ
ಮುಂಗರ ಪಾಡು ಹೊಡಿತು ದೆತ್ತದು ದುಂಬೆ